ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಟು 37/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 25/05. ಬ್ರಾಹ್ಮಣ ಜೀವನದ ಮಸ್ತ್ ಶ್ರೇಷ್ಠ ಖಜಾನೆ ಸಂಕಲ್ಪದ ಖಜಾನೆ ಅಂಡು. ಇನಿ ಬಾಪ್ತಾದ 4 ಕಡೆಟುಪ್ಪುನ ಜೋಕುಲ್ನ ಖಜಾನೆದ ಖಾತೆಯನ್ನು ತೂವೊಂದುರ್ಲೇರು. ಪ್ರತಿಯೊಂಜಿ ಜೋಕುಲೆಗಳ ಮಸ್ತ್ ಖಜಾನೆಲು ತಿಕ್ಕದಿಂಡು. ಅಂಚೆನೆ ಅವಿನಾಶಿ ಲೆಕ್ಕ ಇಜ್ಜಂದಿನಾತಿ ಖಜಾನೆಲೆ ತಿಕ್ಕದಿಂಡು. ಅವು ಕೇವಲ ಈ ಜನ್ಮಗಾದು ಅತ್ತು ಅಂಡ ಮಸ್ತ್ ಜನ್ಮ ಮುಟ್ಟಲ ಗ್ಯಾರಂಟಿ ಉಂಡು. ಇತ್ತೆಲ ಜೊತೆ ಉಂಡು, ಅಂಚೆನೆ ದುಂಬುಲ ಜೊತೆ ಉಪ್ಪುಂಡು. ಐದವರ ಇನಿ ವಿಶೇಷವಾದ ಮಸ್ತ್ ಶ್ರೇಷ್ಠವಾಯಿನ ಖಜಾನೆದಾದ ಉಂಡು ಪಂಡ ಅಂಚೆನೆ ಸರ್ವ ಖಜಾನೆದ ವಿಶೇಷ ಆಧಾರಳ ಅವೇ ಅದುಂಡು. ಇಂದೆಕ್ ವಿಶೇಷವಾದ ತೂವೊಂದುಲ್ಲ ಮಾತೆನಲ ಖಾತೆಡು ಜಮಾ ಈತುಂಡು. ಪ್ರಾಪ್ತಿಯಾಪುನಂತೂ ಲೆಕ್ಕ ಇಜ್ಜಂದಿನಾತ್ ಆದುಂಡು ಅಂಡ ಜಮಾ ಏತುಂಡು. ಮಸ್ತ್ ಶ್ರೇಷ್ಠವಾಯಿನ ಖಜಾನೆ ಸಂಕಲ್ಪದ ಖಜಾನೆ ಆದುಂಡು. ಅಂಚೆನೆ ನಿಖಲ ಮಾತೆನಲ ಶ್ರೇಷ್ಠ ಸಂಕಲ್ಪನೆ ಬ್ರಾಹ್ಮಣ ಜೀವನದ ಆಧಾರಲ ಆದುಂಡು. ಸಂಕಲ್ಪದ ಖಜಾನೆ ಮಸ್ತ್ ಶಕ್ತಿಶಾಲಿ ಆದುಂಡು. ಸಂಕಲ್ಪದ ಮೂಲಕನೇ ಸೆಕೆಂಡ್ ಇರ್ದುಲ ಕಡಿಮೆ ಸಮಯಡೆ ಪರಮಧಾಮಗುಲ ಮುಟ್ಟೋಲಿ. ಸಂಕಲ್ಪ ಶಕ್ತಿ ಒಂಜಿ ಸ್ವಯಂ ನಿಯಂತ್ರಣ ರಾಕೆಟ್ ಇರ್ದುಲ ತೀವ್ರ ಆದುಪ್ಪುನಂಚಿನ ರಾಕೆಟ್ ಆದುಂಡು. ಓಡೆಗು ಬೋಡೋ ಅಡೆಗುತ ಮುಟ್ಟೋಲಿ. ಭಲೆ ನಿಕುಲು ಕುಲ್ದುಪ್ಪರು ಒವ್ವೇ ಕರ್ಮನೆ ಮಲ್ತೊಂದುಪ್ಪರು ಅಂಡ ಸಂಕಲ್ಪದ ಖಜಾನೆರ್ದು ಅತ್ತಂಡ ಶಕ್ತಿ ಇರ್ದು ಆತ್ಮನ ಕೈತಲು ಮುಟ್ಟೋಡು ಪಂಡಿತ್ತಂಡಲ ನಿಕ್ಲೆನ ಐತ ಕೈತಲುಪ್ಪುನ ಅನುಭವ ಮಲ್ಪೋಂಡು. ಸ್ಥಾನಡು ಮುಟ್ಟೆರೆ ಇಷ್ಟ ಮಲ್ಪರು ಅಡೆಗು ಮುಟ್ಟವಲಿ. ಸ್ಥಿತಿ ಆವಡು ಮಲ್ತೊಂಡ್ರೆ ಇಷ್ಟ ಮಲ್ಪರು ಅವು ಶ್ರೇಷ್ಠ ಆದುಪ್ಪುನನೆ ಆವಡು. ಅತ್ತಂಡ ಖುಷಿ ಆದುಪ್ಪಡು. ಭಲೆ ವ್ಯರ್ಥನೆ ಆದುಪ್ಪು ಬಲಹೀನತೆನೆ ಆದುಪ್ಪು ಸೆಕೆಂಡದ ಸಂಕಲ್ಪದ್ದು ನಿಖಲ್ನಾದು ಬುಡ್ಪುಂಡು. ಯಾನು ಶ್ರೇಷ್ಠ ಬ್ರಾಹ್ಮಣ ಆತ್ಮ ಆದುಲ್ಲೆ ಪಂಡು ಸಂಕಲ್ಪ ಮಲ್ತರು ಪಂಡಿತ್ತಂಡ ಶ್ರೇಷ್ಠ ಸ್ಥಿತಿ ಬೊಕ್ಕ ಶ್ರೇಷ್ಠ ಅನುಭೂತಿ ಆಪುಂಡು. ಅಂಚೆನೆ ಯಾನಂತೂ ಬಲಹೀನ ಆತ್ಮ ಆದುಲ್ಲೆ ಎನಡ ಒವ್ವೇ ಶಕ್ತಿ ಇಜ್ಜಿ ಪನ್ಪುನ ಸಂಕಲ್ಪ ಮಲ್ತರು ಪಂಡಿತ್ತಂಡ ಸೆಕೆಂಡದ ಸಂಕಲ್ಪದ್ದು ಖುಷಿ ಮಾಯ ಆದು ಬಿಡ್ಪುಂಡು. ಚಿಂತೆ ಚಿಹ್ನೆ ಸ್ಥಿತಿಟ್ ಅನುಭವ ಆಪುಂಡು. ಚಿಂತೆದ ಚಿಹ್ನೆ ಸ್ಥಿತಿಟ್ ಅನುಭವ ಆಪುಂಡು. ಆಂಡ ಇಂದು ರಡ್ಡುಲ ಸ್ಥಿತಿತ ಆಧಾರಲ ಸಂಕಲ್ಪ ಆದುಂಡು. ನೆನೆಪುಡ್ಲ ಕುಲ್ಲುವರು ಪಂಡಿತ್ತಂಡಲ ಸಂಕಲ್ಪದ ಆಧಾರದೇ ಯಾನು ಬಿಂದು ಆದುಲ್ಲೆ ಯಾನು ಪರಿಸ್ಥಿತಿ ಆದುಲ್ಲೆ ಸ್ಥಿತಿನ ತಯಾರು ಮಲ್ಪರು. ಸಂಕಲ್ಪದೇ ಆಪುಂಡು. ಐದವರ ಸಂಕಲ್ಪ ಏತೊಂಜಿ ಶಕ್ತಿಶಾಲಿ ಆದುಂಡು. ಜ್ಞಾನದ ಆಧಾರಲ ಸಂಕಲ್ಪನೆ ಆದುಂಡು. ಯಾನ ಆತ್ಮ ಆದುಲ್ಲೆ ಶರೀರತ್ತು ಪನ್ಪುನ ಸಂಕಲ್ಪನು ಮಲ್ಪರು. ಇಡೀ ದಿನ ಮನಸ್ಸು ಬುದ್ಧಿಗು ಶುದ್ಧ ಸಂಕಲ್ಪನು ಕೊರ್ಪರು. ಅಂಚೆನೆ ಮನನೊಡು ಶುದ್ಧ ಸಂಕಲ್ಪನು ಮಲ್ಪರು. ಐದವರ ಮನನ ಶಕ್ತಿಗುಲ ಆಧಾರ ಸಂಕಲ್ಪ ಶಕ್ತಿ ಆದುಂಡು. ಧಾರಣೆ ಮಲ್ಪರು. ಮನಸ್ಸು ಬುದ್ಧಿಗು ಸಂಕಲ್ಪನು ಕೊರ್ಪರು. ಇನ್ನು ಯಾನು ಸಹನ ಶಕ್ತಿನು ಧಾರಣೆ ಮಲ್ತೊನಡು. ಈ ಧಾರಣೆಗಳ ಆಧಾರ ಸಂಕಲ್ಪವಾದುಂಡು. ಸೇವೆ ಮಲ್ಪರು ಯೋಜನೆ ಮಲ್ಪರು ಪಂಡುಲ ಶುದ್ಧ ಸಂಕಲ್ಪನೆ ನಡಪುಂಡು. ಶುದ್ಧ ಸಂಕಲ್ಪದ ಯೋಜನೆ ಆಪುಂಡು. ಇಂದೆತ ಅನುಭವಿಯತ್ತೆ. ಐದವರ ಬ್ರಾಹ್ಮಣ ಜೀವನದ ವಿಶೇಷ ಶ್ರೇಷ್ಠ ಖಜಾನೆ ಸಂಕಲ್ಪದ ಖಜಾನೆಯಾದುಂಡು. ಒಂಜಿ ವೇಳೆ ನಿಕುಲು ಸಂಕಲ್ಪ ಖಜಾನೆದ ದಾಂಡಲ ಸಫಲ ಮಲ್ಪರು ಪಂಡಿತ್ತಂಡ ತಮ್ಮ ಸ್ಥಿತಿ ಕರ್ಮ ಮಾತಲ ಇಡೀ ದಿನೊಟ್ಟು ಮಸ್ತ್ ಎಡ್ಡೆಪ್ಪುಂಡು. ಅಂಚೆನೆ ಸಂಕಲ್ಪದ ಖಜಾನೆನು ವ್ಯರ್ಥವಾದ ಕಲೆವರ ಪಂಡಿತ್ತಂಡ ಫಲಿತಾಂಶದಾದುಪ್ಪುಂಡು. ಸ್ಥಿತಿನ ಇಷ್ಟ ಮಲ್ಪರು ಅವ್ವ ಅಪುಜಿ. ಅಂಚೆನೆ ವ್ಯರ್ಥ ಸಂಕಲ್ಪಗಳ ಬುದ್ಧಿನು ಬಲಹೀನ ಮಲ್ಪುಂಡು. ಅಂಚನೆ ಸ್ಥಿತಿನು ಬಲಹೀನ ಮಲ್ಪುಂಡು ಪನ್ಪುನೇನು ನಿಕುಲು ಮಾತೆರ್ಲ ತೆರಿಯೊಂದರು. ವ್ಯರ್ಥ ಏತು ನಡಪುಂಡು ಐತ ಬುದ್ಧಿ ಬಲಹೀನ ಆದುಪ್ಪುಂಡು. ಗೊಂದಲಮಯ ಆಪುಂಡು. ನಿರ್ಣಯಲ ಸರಿಯಾದ ಪೂಜಿ. ಸದಾ ಎಂಚಿನ ಮಲ್ಪುನಿ ಎಂಚಿನ ಮಲ್ಪೆರಬಲ್ಲಿ ಪನ್ಪುನ ಗೊಂದಲಡುಪ್ಪುನು. ಅಂಚನೆ ಯಥಾರ್ಥ ನಿರ್ಣಯ ಪೂಜಿ. ಅಂಚನೆ ವ್ಯರ್ಥ ಸಂಕಲ್ಪದ ಗತಿ ಮಸ್ತ್ ತೀವ್ರವಾದುಪ್ಪುಂಡು. ಬೊಕ್ಕ ಇಂದೆತ ಬಗ್ಗೆ ಮಾತೆರೆಗಳ ಅನುಭವ ಉಪ್ಪುಂಡು. ವಿಕಲ್ಪದ ಪಾತೆರತ್ತು ವ್ಯರ್ಥದ ಅನುಭವಂತು ಮಾತೆರೆಗಳ ಉಂಡು. ಇಂದು ತೀವ್ರ ಉಪ್ಪುನ ಅತನ ತೀವ್ರ ಗತಿ ಉಪ್ಪುನಂಚಿನ ಕಾರಣ ಐನು ನಿಯಂತ್ರಣ ಮಲ್ಪೆರೆಗ ಆಪುಜಿ. ನಿಯಂತ್ರಣ ತತ್ತದು ಪೋಪುಂಡು. ಬೇಜಾರಾದುಪ್ಪಿರು. ಅತನ ಖುಷಿ ಮಾಯ ಆದು ಬಿಡ್ಪುಂಡು. ಅತನ ಮನಸ್ಸು ನಿರಾಸ ಆದು ಬಿಡ್ಪುಂಡು. ತನ್ನ ಜೀವನಡು ಮಜ ಬರಂದೆ ಉಪ್ಪುನ ಮಾತಲ ವ್ಯರ್ಥ ಸಂಕಲ್ಪದ ಚಿಹ್ನೆಲಾದುಂಡು.
ಮಸ್ತ್ ಜನಕ್ಕೆ ಎನ್ನ ಸ್ಥಿತಿ ಇಂಚೆನೆ ಆಂಡು ಪನ್ಪುನನೆ ಗೊತ್ತಾದುಪ್ಪುಜಿ ಅಕುಲು ಎಲ್ಯ ಪಾತೆರೊಣ ತೂಪೆರು ಒವ್ವೆ ವಿಕರ್ಮನಂತೂ ಮಲ್ಪುನೇ ಇಜ್ಜಿ ಒವ್ವೆ ತಪ್ಪುಲಾದುಪ್ಪುಂಡು ಅವಶ್ಯವಾದ ವ್ಯರ್ಥವಾದ ಕಲೆಪುನ ಖಾತೆ ಹೆಚ್ಚಾದುಪ್ಪುಂಡು. ಉದಾಹರಣೆಗೆ ಎಂಚ ಶರೀರದ ರೋಗ ಸುರುಕು ಮಲ್ಲ ರೂಪೊಡುಪ್ಪುಜಿ ಎಲ್ಯ ರೂಪೊಡೆ ಉಪ್ಪುಂಡು ಆಂಡ ಎಲ್ಯಡ್ದು ಮಲ್ಲ ಒಂದು ಮಲ್ಲ ರೂಪನೆ ಆದು ಬಿಡ್ಪುಂಡು ಕೂಡ ಮಲ್ಲ ರೂಪ ಅದು ತೋಜುಂಡು ಹೊರತು ಎಲ್ಲಿ ಅದು ತೋಜುಜಿ. ಅಂಚೆನೆ ಈ ವ್ಯರ್ಥದ ಖಾತೆಲ ಸಹ ವ್ಯರ್ಥವಾದ ಕಲೆಪುನ ಖಾತೆನು ಹೆಚ್ಚ ಮಲ್ಪುಂಡು. ಪಾಪದ ಖಾತೆನೆ ಬೇತೆ ಈ ಖಜಾನೆಯಂತೂ ಕಲೆಯುನ ಖಾತೆಯಾದುಂಡು. ಪಾಪವಂತೂ ಸ್ಪಷ್ಟವಾದ ತೋಜೊಂದು ಪಂಡಿತ್ತಂಡ ಅನುಭವಂಲ ಮಲ್ಪರು. ಇನ್ನು ಇಂದೇನು ಮಲ್ತದೆತ್ತೆ ಐನೆರ್ದವರ ಖುಷಿ ಮಾಯಾಂಡು ಅಂಡ ವ್ಯರ್ಥದ ಖಾತೆ ಅತನ ಕಲೆಯುನ ಖಾತೆ ಪರಿಶೀಲನೆ ಕಡಿಮೆ ಉಂಡು. ನಿಕುಲು ತೆರಿವುನಿದಾನೆ ಭಲೆ ಇತ್ತೆದ ದಿನಲ ಕಲೆಂಡು ಎಡ್ಡ್ಯಾಂಡು ಅಂಚಿನ ಒವ್ವೆ ತಪ್ಪು ಆದಿಜ್ಜಿ ಆಂಡ ಇಂದೇನು ಪರಿಶೀಲನೆ ಮಲ್ತಾರ. ಇನಿ ಎನ್ನ ಸಂಕಲ್ಪದ ಶ್ರೇಷ್ಠ ಖಜಾನೆಯನ್ನು ಜಮ ಮಲ್ತೊಂಡೆ ಅತನ ವ್ಯರ್ಥವಾದ ಕಲೆ ಉಂಡೆನ ಜಮ ಮಲ್ಪಂದಿತ್ತಂಡ ಕಲೆಯುನ ಖಾತೆ ಆಂಡತ್ತೆ ಪರಿಶೀಲನೆ ಮಲ್ಪುನ ಬರ್ಪುಂಡೆ. ನಿಕ್ಲೇನು ಪರಿಶೀಲನೆ ಮಲ್ಪುನ ಕುಲಿ ಆದುಲ್ಲರ ಅತ್ತು ಬೇತಕ್ಲನ ಪರಿಶೀಲಕರೆ ದೇಪಂಡ ತಮ್ಮ ಪಂಡ ಸ್ವಂತ ಅದು ಆಂತರ್ಯುಡು ತೂವೊಡಾಪುಂಡು ಬೇತಕ್ಲೇನು ಬಾಹ್ಯ ರೂಪೊಡು ತೂವೊಂದುಪ್ಪರು ಅವಲ ಸಹಜವಾದುಪ್ಪುಂಡು. ಇಂದೆಟ್ಟು ಬಾಪ್ತಾದ ತೂವೊಂದುಲ್ಲೆರು ವಿಶೇಷವಾದ ಶ್ರೇಷ್ಠ ಸಂಕಲ್ಪದ ಖಜಾನೆದಾದದುಂಡು ಅವು ಮಸ್ತ್ ವ್ಯರ್ಥವಾದ ಬಿಡ್ಪುಂಡು. ವ್ಯರ್ಥ ಅಂಡೆ ಅತ್ತು ಸಮರ್ಥನೆ ಪನ್ಪುನಲ ಗೊತ್ತಾದುಪ್ಪುಜಿ. ಬ್ರಹ್ಮಬಾಬನ ಉಳಿತಾಯದ ಅವತಾರ ಪಣ್ಪೆರು ನಿಕುಲು ಮಾತೆರ್ಲ ಏರಾದುಲ್ಲರು ನಿಕುಲು ಮಾತೆರ್ಲ ಮಾಸ್ಟರ್ ಆದುಲ್ಲರ ಅತ್ತು ಇಜ್ಜೆ ಉಳಿತಾಯ ಮಲ್ಪುನು ಬರ್ಪುಜೆ ಖರ್ಚು ಮಲ್ಪೆರ ಬರ್ಪುಂಡೆ. ಅಂಚೆನೆ ತೂನಗ ಡಬಲ್ ವಿದೇಶಿಲಿಡ ಲೌಕಿಕ ಜೀವನದ ರೀತಿ ಇರ್ದು ಜಮಾದ ಖಾತೆನು ಮಲ್ಪುನಿ ಕಡಿಮೆ ತಿಂದೆರು ಬೊಕ್ಕ ಖರ್ಚು ಆತೆ ಸಮಾಪ್ತಿ ಬ್ಯಾಂಕ್ ಬ್ಯಾಲೆನ್ಸ್ ದೀಪುನಿ ಕಡಿಮೆ ಆಂಡ ಇಂದೆಟ್ಟಂತೂ ಉಳಿತಾಯದ ಅವತಾರ ಆವಡಾಪುನು ಆಯ್ನೆರ್ದವರ ಬಾಪ್ತಾದ ತೂವೊಂದು ಪೆರು ಏತು ಪ್ರಾಪ್ತಿಯಾದುಪ್ಪುಂಡು ಆತು ಸಂಕಲ್ಪದ ಶ್ರೇಷ್ಠ ಖಜಾನೆ ಜಮ ಆವಡುತ್ತುಂಡು ಆತು ಆತಿಜಿ ವ್ಯರ್ಥದ ಲೆಕ್ಕೊನೆ ಹೆಚ್ಚಾದ ತೂಪೇರು ಒಂಜಿ ವೇಳೆ ವ್ಯರ್ಥ ಸಂಕಲ್ಪ ಉಂಡು ಪಂಡ ಬೇತೆ ಖಜಾನೆಲು ಸತವಾದೆ ವ್ಯರ್ಥವಾದ ಬುಡ್ಪುನು ಸಂಕಲ್ಪಲ ವ್ಯರ್ಥ ಅಂಡು ಪಂಡಿತ್ತಂಡ ಕರ್ಮ ಬೊಕ್ಕ ಪಾತೆರದಾದುಂಡು ವ್ಯರ್ಥನೆ ಆಪುಂಡತ್ತೆ ಆಧಾರಣೆ ಸಂಕಲ್ಪವಾದುಂಡು ಐತಮಿತ್ತು ಸಂಕಲ್ಪನು ಪರಿಶೀಲನೆ ಮಲ್ತೊನ್ಲೆ ಯಾನು ಸರಿಯಾದುಲ್ಲೆನೆ ಕೇವಲ 2 ನಿಮಿಷಗಾತೆ ಪೂಂಡು ಹೆಚ್ಚಿಗೆ ದಾದಾಲ ವ್ಯರ್ಥಾದಿಜ್ಜಿ ಪಂಡು ಹಗುರವಾದ ಬುಡ್ರ ಬಲ್ಲಿ ಆಂಡ 2 ನಿಮಿಷಡು ನಿಕುಲು ಪರಿಶೀಲನೆ ಮಲ್ತೊನ್ಲೆ ಏತು ಸಂಕಲ್ಪಲು ನಡಪುನು ವ್ಯರ್ಥ ಸಂಕಲ್ಪ ಅಂತೂ ತೀವ್ರವಾದ ಪುನತ್ತೆ ಒಂಜಿ ಸೆಕೆಂಡ್ ಅಬುಡ್ದು ಅಮೇರಿಕಾ ಮುಟ್ಟಲ ಮುಟ್ಟುದು ಬಿಡ್ಪಾರು ಅಂಚೆನೆ ತುಯ್ಯರ್ಡ ಅಮೇರಿಕಾ ಮುಟ್ಟರೆಗೆ ಏತು ಗಂಟೆಲು ಪತ್ತುಂಡು ಐನೆರ್ದವರ ಈತು ತೀವ್ರ ಗತಿ ಉಂಡ ಆ ಗತಿ ಅನುಸಾರ ಪರಿಶೀಲನೆ ಮಲ್ತೊನ್ಲೆ ತಮ್ಮ ಸಂಕಲ್ಪ ಶಕ್ತಿದ ಉಳಿತಾಯ ಮಲ್ತೊಲ್ಲೆ 5 ಬೊಕ್ಕ ರಾತ್ರಿಡು ಪರಿಶೀಲನೆ ಮಲ್ಪಲೆ ಒಂಜಿ ವೇಳೆ ಗಮನದೀದು ಒವ್ವೆ ವಸ್ತುದ ಉಳಿತಾಯ ಮಲ್ತರಡ ಭಲೆ ಉಳಿತಾಯ ಒಂತನೆ ಆವು ಆಂಡ ಉಳಿತಾಯ ಮಲ್ಪನ ಖುಷಿ ವಿಶೇಷವಾದುಪ್ಪುಂಡು. ಒಂಜಿ ವೇಳೆ 10 ಪೌಂಡು ಅತ್ತುಂಡ ಡಾಲರ್ ಖರ್ಚಾಪುಡು ಬೊಕ್ಕ ನಿಕುಲು 1 ಪೌಂಡು ಅತ್ತುಂಡ ಡಾಲರ್ ಒರಿಪ್ಪಾರು ಪಂಡಿತ್ತಂಡ ಯಾನು ಉಳಿತಾಯ ಮಲ್ತು ಬತ್ತೆ ಪಂಪುನ ಖುಷಿ ಮಸ್ತು ಮಲ್ಲಾದುಪ್ಪುಂಡು. ಅಂಚಂದು ತಮ್ಮ ಸಂಕಲ್ಪದ ಮಿತ್ತು ನಿಯಂತ್ರಣ ಶಕ್ತಿಯಿಂದಿಲೆ ಇಂದೇನು ಪಂಡ್ರಬಲ್ಲಿ ಯಾನು ಇಷ್ಟ ಮಲ್ತಿಜಿ ಐನು ತೆರಿಯೊಂಡೆ ಆಂಡ ಇಂಚಿನ ಮಲ್ಪಡು ಆದು ಬುಂಡು ಅಂಚ ಪಂಡದು ಏರು ಪಂಡ್ಪೆರು ಮಾಲೀಕನೇ ಗುಲಾಮನೇ ಮಾಲೀಕ ಅಂತೂ ನಿಯಂತ್ರಣದ ಉಪ್ಪತ್ತೆ ಒಂಜಿ ವೇಳೆ ಏರೇ ಮಾಲೀಕೈಗೂ ಮೋಸ ಮಲ್ತು ಬುಡಿಯರಡ ಅಕುಲು ಮಾಲೀಕನೇ ಅಂಚಂದು ನಿಯಂತ್ರಣ ಶಕ್ತಿ ಉಂಡೆ ಪನ್ಪುನೇನು ಪರಿಶೀಲನೆ ಮಲ್ಪುಲೆ ಒಂಜಂತೂ ಉಳಿತಾಯ ಮಲ್ಪರು ವ್ಯರ್ಥದ ಬದಲು ಸಮರ್ಥದ ಖಾತೆಡು ಜಮ ಮಲ್ಪುಲೆ ನನೊಂಜಿ ಒಂಜಿ ವೇಳೆ ಉಳಿತಾಯ ಮಲ್ಪೆರ ಸಾಧ್ಯ ಆದಿಪ್ಪುಜಿ ಪಂಡಿತ್ತಂಡ ವ್ಯರ್ಥನು ಸಮರ್ಥ ಸಂಕಲ್ಪಡು ಪರಿವರ್ತನೆ ಮಲ್ಪುಲೆ ಒಂಜಿ ವೇಳೆ ನಿಯಂತ್ರಣ ಇಜ್ಜಿ ಪಂಡಿತ್ತಂಡ ಪರಿವರ್ತನೆ ಅಂಡಲ ಮಲ್ಪೊಲೆತ್ತೆ ಐತ ಗತಿನು ಬೇಗನೆ ಪರಿವರ್ತನೆ ಮಲ್ಪುಲೆ ಇಜ್ಜಂದಿತ್ತಂಡ ಹವ್ಯಾಸ ಪಂಡ ಅಭ್ಯಾಸ ಆದು ಬಿಡ್ಪುಂಡು ಒಂಜಿ ಗಂಟೆಗ ಅಂಡಲ ಪರಿಶೀಲನೆ ಮಲ್ತನೋಡು ಪಂಡಿತ್ತಂಡ ಐನು 10 ನಿಮಿಷ ಅಂಡಲ ವ್ಯರ್ಥ ಸಂಕಲ್ಪದ ಪೋಪುಂಡು ಆ 5 ನಿಮಿಷಲ ವ್ಯರ್ಥರ್ದು ಸಮರ್ಥಡು ಜಮ ಆದು ಬಿಡಡು ಇಂದೆರ್ದು 16 ಗಂಟೆಡು 5 ನಿಮಿಷಲ ಏತಾದು ಬಿಡ್ಪುನು ಬೊಕ್ಕ ಖುಷಿ ಏತಾದುಪ್ಪುನು ಏತು ಶ್ರೇಷ್ಠ ಸಂಕಲ್ಪದ ಖಾತೆ ಜಮ ಆಪುಂಡು ಅವು ಸಮಯಡು ಕೆಲಸಗು ಬರ್ಪುಂಡು ಇಜ್ಜಂದೆತ್ತಂಡ ಇಂಚ ಸ್ಥೂಲ ಕಾಸು ದಾದಾಂಡಲ ಜಮ ಆವಂದೆತ್ತಂಡ
ಸಮಯಡು ಮೋಸನು ಅನುಭವ ಮಲ್ಪರು ಅಂಚನೆ ಮುಲ್ಪಲ ಏಪ ಓವ್ವೆ ಮಲ್ಲ ಪರೀಕ್ಷೆ ಬಣ್ಣಗ ಮನಸ್ಸು ಬುದ್ಧಿ ಖಾಲಿ ಖಾಲಿ ಆದುಪ್ಪುನು ಶಕ್ತಿ ಪುಜು ಐಕ್ಯದಾದ ಮಲ್ಪೊಡು ಜಮ ಮಲ್ಪುನಿ ಕಲ್ಪುಲೆ ದುಂಬುದ ವರ್ಷದ ಅದಾಂಡಲ ತೂಪ ಪಂಡಿತನ ಮಾತೆರ್ನಲ ಶ್ರೇಷ್ಠ ಸಂಕಲ್ಪದ ಖಾತೆ ಸಂಪನ್ನ ಆದುಪ್ಪರು ಖಾಲಿ ಖಾಲಿ ಆದು ಪೆರಬಲ್ಲಿ ಇಂದುವೆ ಶ್ರೇಷ್ಠ ಸಂಕಲ್ಪದ ಖಜಾನೆ ಶ್ರೇಷ್ಠ ಪ್ರಾರಬ್ಧದ ಆಧಾರ ಅದು ಐದವರ ಜಮ ಮಲ್ಪೆರೆ ಬರ್ಪುಂಡೆ ರಾಜಯೋಗಿ ಅಂಡ ಪರಿಶೀಲನೆ ಮಲ್ಪುನ್ಲ ಬರ್ಪುಂಡು ಅಂಚನೆ ಜಮ ಮಲ್ಪುನ್ಲ ಬರ್ಪುಂಡು ಏರ್ನ ಖಾತೆಡೆ ಜಮ ಆದುಪ್ಪುಂಡು ಆಕುಲು ಚಲನೆ ಬೊಕ್ಕ ಚಹರೆ ಸದಾ ಸಂಪನ್ನ ಆದುಪ್ಪುನಂಚಗ ತೋಜಿದು ಬರ್ಪೇರು ಇನಿ ತುಯ್ಯೆರಡ ಮೋನೆ ಮಸ್ತ್ ಮೆನ್ಕೊಂದುಪ್ಪುಂಡು ಎಲ್ಲೆ ತೂನಗ ಬೇಜಾರದ ಪ್ರಕಂಪನದಂಚಿನ ರೀತಿ ಏರಬಲ್ಲಿ ಇಡೀ ದಿನೊಟ್ಟು ಪರಿಶೀಲನೆ ಮಲ್ತೊನಡು ಬಂದಿತ್ತಂಡ ತಮ್ಮ ಭಾವಚಿತ್ರ ಇದು ಬದಲಾದ ಉಪ್ಪುಂಡು ಏಪಾಂಡರ ಪರಿಶೀಲನೆ ಮಲ್ತುದರ ಮಸ್ತ್ ಭಾವಚಿತ್ರಗಳು ಬದಲಾಪುಂಡು ಬಾಪ್ತಾದಂತೂ ಮಾತೆರ್ನಲ್ಲ ಭಾವಚಿತ್ರನು ತೂವೊಂದುಲ್ಲಿರತ್ತೆ ಕೆಲವೊಂದ್ಸರಿ ತೂಪಿರು ಕೆಲವು ಜೋಕುಲು ಕರ್ಮ ಮಲ್ಪನಿಟ್ಟು ಈತ್ ಸಮಯನೇ ದೆತೊನುಜಿರು ಆಂಡ ಮಲ್ಪುನ ಕರ್ಮದ ಪಶ್ಚಾತ್ತಾಪಡು ಹೆಚ್ಚ ಸಮಯನು ಕಳೆಯುವಿರು ಐದು ಬೊಕ್ಕ ಪನ್ಪೆರು ಮೂಜಿ ದಿನ ಆದು ಬುಡ್ನು ಖುಷಿ ಮಾಯವಾದ ಬುಡ್ನು ದಯಗ ಮಾಯಾಂಡು ಒಲ್ಪ ಪೋಂಡು ಏರು ದೆತೊಂದು ಪೈರು ಖಜಾನೆ ಅಂತೂ ನಿಖಲ್ನವೇ ಅಂಡ ದೆತೊಂದು ಪೋಪುನ ಅಂಡಲ ಏರು ಪಶ್ಚಾತ್ತಾಪ ಮಲ್ಪುನಿ ಎಡ್ಡೆವು ದೇಪಂಡ ಪಶ್ಚಾತ್ತಾಪ ಪರಿವರ್ತನೆ ಮಲ್ಪುಂಡು ಆಂಡ ಐಟೆ ಹೆಚ್ಚು ಸಮಯನು ಉಪಯೋಗ ಮಲ್ಪೆರೆ ಬಲ್ಲಿ ಪಶ್ಚಾತ್ತಾಪಡು ಬುಲಿಪುನ ಬುಲಿತೊಂದು ಉಪ್ಪೇರು ಪಂಡಿತ್ತಂಡ ಇಡೀ ವಾರನೇ ಬುಲ್ತೊಂದು ಪೊಡಾಪುನು ಪಶ್ಚಾತ್ತಾಪ ಅಂಡ್ ಮಸ್ತ್ ಎಡ್ಡೆವು ಅಂಡ ಪಶ್ಚಾತ್ತಾಪ ಮಲ್ಪುನ ಬೊಕ್ಕ ಪ್ರಾಪ್ತಿದ ಖುಷಿನ ಕನವಡಾಪುನು ನನ್ನ ದುಂಬು ಸೆಕೆಂಡ್ ನಿರ್ಣಯ ಮಲ್ಪುಲೆ ಇಂದೇನು ಮಲ್ಪೋಡು ಅತ್ತಂಡ ಮಲ್ಪೆರೆ ಬಲ್ಲಿ ದುಂಬೆ ತೆರಿಪದತ್ತೆ ನಾಟ್ ಅತ್ತಂಡ ಡಾಟ್ ಇಂದು ರಡ್ಡು ಶಬ್ದನು ನೆನಪು ದಿವನ್ಲೆ ನಾಟ್ ಪಂಡರಡ ಬೊಕ್ಕ ಡಾಟ್ ದಿವಡಾಪುನು 4 ಗಂಟೆಲು ಬುಲ್ತೊಂದುಪ್ಪರು ಕಣ್ಣೀರು ಬತ್ತಿಜಿ ಅಂಡ ಉಲೈಗು ಬುಲ್ತೊಂದುಪ್ಪರು ಅರ್ಧ ಗಂಟೆ ಕಣ್ಣೀರು ಬತ್ತಂದು ಬೊಕ್ಕ 4 ಗಂಟೆಡು ಮನಸ್ಸರ್ದು ಬುಲ್ತೊಂದುಪ್ಪರು ಈ ತುಂಜಿ ಪಶ್ಚಾತ್ತಾಪ ಮಲ್ಪುನಿ ಬೊರ್ಚಿ ಇಡೀ ಮಸ್ತಾಂಡು ಪಶ್ಚಾತ್ತಾಪಡ್ಲ ಮಿತಿಪ್ಪಡು ಬಾಪ್ತಾದ ಡಬಲ್ ವಿದೇಶಲ್ನ ಒಂಜಿ ವಿಶೇಷತೆ ಮಸ್ತ್ ಇಷ್ಟಾಂಡು ಬುಲಿಪುನ್ ಇಷ್ಟ ಆದು ಪೂಜೆ ಅಂಡ ಒಂಜಿ ವಿಶೇಷತೆ ಇಷ್ಟ ಆಪುಂಡು ಅವು ಸತ್ಯ ಹೃದಯದ ಮಿತ್ತು ಪ್ರಭು ಪ್ರಸನ್ನ ಆಪುನಾರು ಸತ್ಯನು ತೆರಿಪವನಿಟ್ಟು ಪೂಡಿನ ಪ್ರಶ್ನೆ ಇಜ್ಜಿ ಮುಚ್ಚಿದ್ದಿ ಪೂಜೆರು ಅಂಚಂದು ಸತ್ಯ ಹೃದಯ ಉಪ್ಪುನ ಕಾರಣದು ಬಾಬನ ಡಬಲ್ ಪ್ರೀತಿಗಳ ಪಾತ್ರ ಆದುಪ್ಪೇರು ನಿಕುಲು ಸತ್ಯ ಹೃದಯಂದಿ ಒಂದುಲ್ಲರು ಪ್ರಭುನಂತೂ ಖುಷಿ ಮಲ್ತೊಂದುಲ್ಲರು ಅಂಡ ಪರಿವರ್ತನೆಲ ಸಹ ಬೇಗನೆ ಮಲ್ಪೊಲಿ ಐನು ಕುಡ ತಮ್ಮ ಆಂತರ್ಯಡು ವರ್ಣನೆ ಮಲ್ಪೆರೆ ಬಲ್ಲಿ ಇಂದು ಆಂಡು ಅವು ಆಂಡು ಆತೆ ಸಮಾಪ್ತಿ ಮಲ್ಪುಲೆ ನನ್ನ ದುಂಬು ಗಮನೊಪ್ಪಡು ಅಂಡ ಕೆಲವೊಂದ್ಸರಿ ಗಮನದ ಬದಲು ಒತ್ತಡದು ಬರ್ತು ಬುಲ್ಪರು ಐನು ಮಲ್ಪೆರೆ ಬಲ್ಲಿ ಮಸ್ತ್ ಮಲ್ಲ ನ್ಯಾಯಾಧೀಶರೇ ಆದುಪ್ಪೇರು ಮುಲ್ಪಲ ಮುಖ್ಯ ನ್ಯಾಯಾಧೀಶರು ಆಪಿರತ್ತೆ ನಿಕ್ಲಂತೂ ಮುಖ್ಯ ನ್ಯಾಯಾಧೀಶರಿಗಳ ಮುಖ್ಯ ಆದುಲ್ಲರು ನಿಕ್ಲೆಗಾದು ಮಸ್ತ್ ಬೇಗನೆ ಇಂದು ಸರಿ ಅತ್ತಂಡ ತಪ್ಪು ಪನ್ಪುನ ನಿರ್ಣಯ ಮಲ್ಪುನಕ್ಲಾದುಲ್ಲರು ತಪ್ಪಾದಿತ್ತಂಡ ಮಲ್ಪೆರೆ ಬಲ್ಲಿ ಬೊಕ್ಕ ಬಿಂದುಂದಿಲೆ ಇಂಚ ಬಲ್ಲಿ ಇಂಚಾಪುಂಡು ಇಂಚ ಮಲ್ಪಂದೆತ್ತಂಡ ಇಂಚಾಪುಂಡು ಇಂದುವೆ ಕಳೆಯುನಂಚಿನ ಖಾತೆನು ಜಮ ಮಲ್ತೊನುರು ಸಂಪಾದನೆ ಸಮಾಪ್ತಿಯಾದು ಬಿಟ್ಪುಂಡು ಬೊಕ್ಕ ಜಮ ಆಪುನ ಖಾತೆಲ ಸಮಾಪ್ತಿಯಾದುಪ್ಪುಂಡು ಐತ ಬಗ್ಗೆ ಚಿಂತನೆ ಮಲ್ಪುಲೆ ಆಂಡ ವ್ಯರ್ಥ ಮಲ್ಪೆರೆ ಬಲ್ಲಿ ಬೊಕ್ಕ ಉಳಿತಾಯ ಮಲ್ತು ತೊಜ್ಪಲೆ ಎಂಕುಲು ಒಂಚಿ ಗಂಟೆರ್ದು ಈತ್ ಉಳಿತಾಯ ಮಲ್ತ ಪನ್ಪನ ಫಲಿತಾಂಶನು ತೊಜ್ಪಲೆ ವ್ಯರ್ಥದ ಸುರುವಾಂಡು ಅಂಡ ಎಂಕುಲು ಪರಿವರ್ತನೆ ಮಲ್ತ ಬೊಕ್ಕ ಜಮ ಮಲ್ತೊಂಡ ವ್ಯರ್ಥನು ಉಳಿತಾಯ ಮಲ್ತ ಈ ಖಾತೆನೆ ಮಸ್ತ್ ಖುಷಿ ಕೊರ್ಪುಂಡು ಈ ವರ್ಷಡು ಬಾಪ್ತಾದ ಮಾತೆರ್ನಲ ಉಳಿತಾಯ ಖಾತೆನು ಸಂಪನ್ನ ಆಪುನಂಚಿನ ತೂಯರೆ ಇಷ್ಟ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಅಂಚಂದು ಇತ್ತೆ ತೀವ್ರ ಗತಿರ್ದು ಮಲ್ಪುಡು ದೇಪಂಡ ಸಮಯಲ ಸಹ ತೀವ್ರವಾದ ಸಾಗುಂದುಂಡತ್ತೆ ಇಂದೆಟ್ಟು ನಂಬರ್ 1 ಏರ ಪೋಪೇರು ಉಳಿತಾಯ ಮಲ್ಪುನ ಖಾತೆನು ಮಾತೆರ್ದುಲ ಹೆಚ್ಚಾದ ಏರ್ನುಂಡು ಉಳಿತಾಯ ಮಲ್ಪುನ ಖಾತೆಲು ನಂಬರ್ 6 ಏರೇರು ಉಪ್ಪೇರು ಪನ್ಪನ ಪಟ್ಟಿನ್ಲದೆ ನೋಡು ಒಕ್ಕ ದಾದಾಂಡಲ ಇಂಕುಲು ಸಂಕಲ್ಪನು ನಿಯಂತ್ರಣ ಮಲ್ತ ಪಂಡಿತ್ತಂಡ ಬೇತಕ್ಲಿನ ನಿಯಂತ್ರಣ ಮಲ್ಪರ ಕಷ್ಟ ಆಪುಜಿ ಕೆಲವರು ಪನ್ಪೇರು ಪನಿಯರೆ ಇಷ್ಟ ಮಲ್ಪುಜೇರು ಅಂಡ ಅಂಚನೆ ಬಾಯಿರ್ದು ಬತ್ತು ಬುಡ್ಡು ಪಂಡು ಪನ್ಪೇರು ಅಂಡ ಏಪ ಪಾತೆರ ಪಿದೈ ಬರ್ಪುಂಡು ಅತ್ತಂಡ ಕರ್ಮಲ ಆಂಡು ಪನ್ನಗ ಐಕ್ ಸುರುಕು ಸಂಕಲ್ಪ ಬರ್ಪುಂಡು ಒಂಜಿ ವೇಳೆ ಏರ್ನೊಟ್ಟಿಗೆನೆ ಕೋಪ ಮಲ್ಪರ ಪಂಡಿತ್ತಂಡ ಸುರುಕು ಸಂಕಲ್ಪಡು ಯೋಜನೆಲ ಆಪುಂಡು ಇಂಚ ಮಲ್ತದು ತೂಕ ಮುಕುಲ್ದಾದ ತೆರಿಯೊಂದೇರು
ಯೋಜನೆ ನಡತೊಂದುಪ್ಪುಂಡು ಐದು ಬೊಕ ಐಟು ಸಮಯನು ಉಪಯೋಗ ಮಲ್ಪೇರು ಏಪ ಸಮಯ ಬರ್ಪುಂಡು ಏರು ಬರ್ಪೇರು ಇಂದೆಲ್ಲ ತೂವೊಂದುಪ್ಪೇರು ಪಂಡ ಸಂಕಲ್ಪದ ಖಜಾನೆದ ಪಿರವುಡು ಸಮಯದ ಖಜಾನೆಲ ವ್ಯರ್ಥ ಆದುಪ್ಪುಂಡು ಇಂದು ರಡ್ಡೆಕ್ಕಲ ಸಂಬಂಧ ಉಂಡು ಆಯ್ನೆಡ್ದವರ ಸಂಕಲ್ಪದ ಉಳಿತಾಯದು ಸಮಯನು ವಾಣಿದ ಪಂಡ ಶಬ್ದದ ಉಳಿತಾಯ ಸತವಾದೆ ಆದುಬಿಡ್ಪುಂಡು ಅಂಚಂದು ಈ ವರ್ಷ ಕಳೆದು ಪೋಪುಂಡು ಇತ್ತೆ ಸಂಕಲ್ಪದ್ದು ಸಾಧಾರಣ ಸಂಕಲ್ಪನು ಮಲ್ಪೆರಬಲ್ಲಿ ಇಂದೆತ್ತ ಪ್ರತಿಜ್ಞೆ ಮಲ್ಪಲಿ ಶರೀರನೇ ಪೋಡು ಆಂಡ ಪ್ರತಿಜ್ಞೆನು ಬಿಟ್ರಬಲ್ಲಿ ಏತ ಆಂಡಲ ಸಹನೆ ಮಲ್ಪೋಡಾಪುಂಡು ಪರಿವರ್ತನೆ ಮಲ್ಪೋಡಾಪುಂಡು ಆಂಡ ಪ್ರತಿಜ್ಞೆನು ತುಂಡು ಮಲ್ಪೆರಬಲ್ಲಿ ಇಂದೆಕ್ಕು ದೃಢ ಸಂಕಲ್ಪ ಪಂದು ಪನೋಡಾಪುಂಡು ಇಂದೇನು ಮಲ್ಪುಜಿ ಪನ್ಪನ ಮಸ್ತ್ ಎಡ್ಡೆ ಚಿಂತನೆ ಮಲ್ಪರು ಬಾಪ್ತಾದಲ ಸಹ ಖುಷಿ ಆದುಪ್ಪೇರು ಬಾಪ ನಂತೂ ಖುಷಿ ಪಡಿಸವೇರು ಆಂಡ ಇಂದೆಟ್ಟು ದೃಢತೆದ ಮೂಲಕ ಸದಾ ಶಬ್ದನು ಸೇರ್ಪಡೆ ಮಲ್ತೊನ್ಲೆ ಒಂತೆ ಸಮಯ ಅಂತೂ ಪ್ರಭಾವವರು ತೋಜಿಪೋಯರು ಐಕ ಅದು ತೆರಿಪವರತ್ತೆ ನಿಕ್ಲೇನು ಸದಾ ಉಳಿತಾಯದ ಅವತಾರ ಪಂದು ತೆರಿಲೆ ಐತ ಜೊತೆಗೆ ಉಳಿತಾಯ ಎಕ್ನಾಮಿ ಅತ್ತಂಡ ಏಕಾಂತವಾಸಿ ಹೆಚ್ಚಾದು ಪಾತೆರಡು ಬರ್ರವಲ್ಲಿ ಏಕಾಂತವಾಸಿ ಅದು ಪುಲೆ ಏರು ಇಡೀ ದಿನೊಟ್ಟು ಪಾತೆರಡು ಬರ್ಪೇರು ಆಕಲ ಸಂಕಲ್ಪ ಸಮಯದ ಖಜಾನೆ ಮಾತಲ ವ್ಯರ್ಥ ಆದುಪ್ಪುನು ಏಕಾಂತವಾಸಿನ ಡಬಲ್ ಅರ್ಥ ಉಂಡು ಕೇವಲ ಬಾಹ್ಯ ರೂಪಡು ಏಕಾಂತ ಅತ್ತು ಅಂಡ ಒರಿಯನ ಅಂತ್ಯಡು ಮುರುಕುದು ಬಿಡ್ಪುನಿ ಏಕಾಂತಡು ಪುನಿ ಏಕಾಂತ ಇಜ್ಜಂದಿತ್ತಂಡ ಕೇವಲ ಬಾಹ್ಯ ಏಕಾಂತ ಇತ್ತೆರಡ ಬೇಜಾರಾದು ಬಿಡ್ಪಾರು ಪನ್ಪೇರು ಗೊತ್ತಿಜ್ಜಿ ದಿನೋನು ಎಂಚ ಕಲಿಪುನಿ ಅಂಡ ಒರಿ ಬಾಬನ ಅಂತ್ಯಡು ಮುರುಕುದು ಬಿಡ್ಲೆ ಮಗ್ನ ಅದು ಬಿಡ್ಲೆ ಎಂಚ ಸಾಗರದ ತಳಕು ಪೋದು ಬಿಡ್ಪಾರು ಪಂದಿತ್ತಂಡ ತೊಂಜಿ ಖಜಾನೆಲು ತಿಕ್ಕುನು ಸಂಪೂರ್ಣವಾದ ಅಂತ್ಯಡು ಪಿದರ್ದು ಪೋಲೆ ಪಂಡ ಬಾಬರ್ದು ವಾ ಪ್ರಾಪ್ತಿ ಅಪುಂಡು ಐಟು ಮಗ್ನ ಅದು ಬಿಡ್ಪುನಿ ಕೇವಲ ಮಿತ್ತು ಅಲೆಕುಲು ತೇಲಾಡ್ರಬಲ್ಲಿ ಪಂಡ ಮಿತ್ತು ಅಲೆಕುಲೆಡು ತೇಲಾಡ್ರಬಲ್ಲಿ ಅಂತ್ಯಡು ಪಿದರ್ದು ಪೋಡು ಮುರುಕುದು ಬಿಡೋಡು ಐರ್ದು ಬೊಕ್ಕ ಐಟು ಏತು ಮಜ ಬರ್ಪುಂಡು ತೂಲೆ ಅಂಚಂದು ಸರ್ವ ಖಜಾನೆಡು ಉಳಿತಾಯ ಮಲ್ಪುಲೆ ಬೊಕ್ಕ ಒರಿ ಬಾಬನ ಹೊರತು ಬೇತೇರ್ಲ ಇಜ್ಜಿ ಇಂದಿಕ್ ಎಕ್ನಾಮಿ ಓರಿಯನು ನೆನಪು ಪಂದು ಪನೋಡಾಪುಂಡು ಇಂಚಿನ ಸ್ಥಿತಿ ಟುಪ್ಪುನಕುಲು ತನ್ನ ಸರ್ವ ಖಜಾನೆನ ಜಮಾ ಮಲ್ತೊಂಡ್ರೆಗ್ ಸಾಧ್ಯ ಆದುಪ್ಪುಂಡು ಇಜ್ಜಂದಿತ್ತನ ಜಮಾ ಆಪುಜಿ ಅಂಚಂದು ಉಳಿತಾಯ ಮಲ್ಪುನು ಗೊತ್ತುಂಡತ್ತೆ ಎಡ್ಡ ವಿಷಯ ನಾಲ್ ಕಡೆತ ಆತ್ಮಿಕ ಸತ್ಯ ವಜ್ರವಾಯಿನ ಆತ್ಮಗು ಸದಾ ಉಳಿತಾಯದ ಅವತಾರ ವಿಶೇಷ ಆತ್ಮಗು ಸದಾ ಉಳಿತಾಯ ಏಕಾಂತ ಪ್ರಿಯ ಆಪಿನಂಚಿನ ವಿಶೇಷ ಆತ್ಮಗು ತಮ್ಮ ಪ್ರಕಂಪನದ ವೃತ್ತಿದ ಹೊಳಪುರ್ದು ವಿಶ್ವಡು ಪ್ರಕಾಶತೆನು ಪರಡು ನಂಚಿನ ಮೆನ್ಕು ನಂಚಿನ ಆತ್ಮಗು ಬಾಪ್ತಾದ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ಅಂಚನೆ ಬಾಪ್ತಾದಾಗಲು ಎಂಕುಲು ಜೋಕುಲಿಡ್ದು ನೆನಪು ಪ್ರೀತಿ ಒಕ್ಕ ನಮಸ್ತೆ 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 ದಾದಿನೊಟ್ಟಿಗೆ ಸರ್ವ ಕಾರ್ಯಗಳು ಸಫಲವಾದುಂಡೆ ಉಂಡು ಸಫಲತಾ ಸ್ವರೂಪ ಆತ್ಮ ನಿಮಿತ್ತ ಆದುಲ್ಲರು ನಿಕುಲು ಮಾತ ನಿಮಿತ್ತ ಆಪುನ ಆತ್ಮ ಇಂಚಿನ ನಕ್ಷತ್ರ ಆದುಲ್ಲರು ಸಫಲತಾ ನಕ್ಷತ್ರ ಅತ್ತೆ ಇಡೀ ಸಂಘಟನೆನೇ ಸಫಲತಾ ನಕ್ಷತ್ರ ಆದುಲ್ಲೇರು ಇಡೀ ಸಂಘಟನೆ ಬ್ರಾಹ್ಮಣ ಪರಿವಾರದ ತಾರಾಮಂಡಲದು ಸಫಲತೆದ ನಕ್ಷತ್ರ ಅದು ಮೆನ್ಕೊಂದುಲ್ಲರು ಎಡ್ಡ ವಿಷಯ ವರದಾನ ಕುಶಿತ ಖಜಾನೆರ್ದು ಮಸ್ತ್ ಆತ್ಮನು ಮಾಲಾಮಾಲ್ ಮಲ್ಪವನಂಚಿನ ಸದಾ ಅದೃಷ್ಟಶಾಲಿ ಭವ ಅದೃಷ್ಟಶಾಲಿ ಪಂದು ಏರೆಗ್ ಪನೋಡಾಪುನು ಪಂಡಿತ್ತಂಡ ಏರು ಸದಾ ಕುಶಿಟುಪ್ಪೆರ ಬೊಕ್ಕ ಕುಶಿತ ಖಜಾನೆದ ಮುಖಾಂತರ ಮಸ್ತ್ ಆತ್ಮಲೇನು ಮಾಲಾಮಾಲ್ ಮಲ್ತು ಬಿಡ್ಪೇರು ಪಂಡ ಮಾಲಿಕಾದ್ ಮಲ್ಪೇರು ಇತ್ತೆತ್ತೆ ಪ್ರತಿಯೊರಿಗಳ ವಿಶೇಷ ಕುಶಿತ ಖಜಾನೆ ಅವಶ್ಯಕ ಉಂಡು ಬೇತೆ ಮಾತ ಉಂಡು ಆಂಡ ಖುಷಿ ಇಜ್ಜಿ ನಿಕ್ಲಿಗೆ ಮಾತೆರೆಗ್ಲ ಕುಶಿತ ಗಣಿ ತಿಕ್ಕಿದು ಬಿಡ್ತುಂಡು ಕುಶಿತ ಬೇತೆ ಬೇತೆ ಖಜಾನೆ ನಿಖಲ್ನ ಕೈತಲುಂಡು ಕೇವಲ ಈ ಖಜಾನೆ ಮಾಲಿಕಾದ ಎಂಚಿನ ತಿಕ್ಕುದುಂಡು ಐನು ಸ್ವಯಂನ ಪ್ರತಿ ಬೊಕ್ಕ ಮಾತೆರ್ನ ಪ್ರತಿ ಉಪಯೋಗ ಮಲ್ಪುಲೆ ಅಪಗ ಮಾಲ ಮಾಲ ಅನುಭವ ಮಲ್ಪರು ಸ್ಲೋಗನ್ ಬೇತೆ ಆತ್ಮದ ವ್ಯರ್ಥ ಭಾವನು ಶ್ರೇಷ್ಠ ಭಾವಡು ಪರಿವರ್ತನೆ ಮಲ್ತು ಬಿಟ್ಪುನನೆ ಸತ್ಯ ಸೇವೆಯಾದುಂಡು ಅಚ್ಚ ಓಂ ಶಾಂತಿ.